ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 4/3/24. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ನಿಕುಲು ರಾಯಲ್ ಕುಲದ ರಾಯಲ್ ವಿದ್ಯಾರ್ಥಿಯಾದುಲ್ಲರು. ನಿಕುಲ್ನ ಚಲನೆ ಮಸ್ತ್ ರಾಯಲ್ ಆದು ಪೊಡು ಅಪಗನೆ ಬಾಬನ್ ಪ್ರತ್ಯಕ್ಷ ಮಲ್ಪೆರೆ ಸಾಧ್ಯ. ಪ್ರಶ್ನೆ: ವಿನಾಶದ ಸಮಯಡು ಅಂತಿಮ ಪೇಪರ್ಡ್ ಏರು ಉತ್ತೀರ್ಣಾಪೆರು ಐಕಾದು ವಾ ಪುರುಷಾರ್ಥ ಮಲ್ಪೊಡು? ಉತ್ತರ: ಬಾಬನ ವಿನಃ ಪರತ್ ಪ್ರಪಂಚದ ಒವ್ವೆ ವಸ್ತು ಸಹ ನೆನಪುಗು ಬರಂದೆ ಉಪ್ಪುನಕುಲೆ ಅಂತಿಮ ಪೇಪರ್ಡ್ ಉತ್ತೀರ್ಣಾವಲಿ. ಒಂಜಿ ವೇಳೆ ನೆನಪು ಬತ್ತಂಡ ಅನುತ್ತೀರ್ಣಾಪರು. ಇಂದೆಕಾದು ಬೇಹದ್ದದ ಪ್ರಪಂಚದ ಮಮತ್ವನು ದೆಪ್ಪೊಡು. ಸಹೋದರ ಸಹೋದರ ಪನ್ಪುನ ಸ್ಥಿತಿ ಪಕ್ಕ ಆದುಪ್ಪೊಡು. ದೇಹಾಭಿಮಾನ ತುಂಡಾದುಪ್ಪೊಡು. ಓಂ ಶಾಂತಿ. ಎಂಕುಲು ಏತ್ ರಾಯಲ್ ವಿದ್ಯಾರ್ಥಿ ಆದುಲ್ಲ ಪಂದ್ ಜೋಕ್ಲೆಗ್ ಸದಾ ನಸೆಯುಪ್ಪೊಡು. ಬೇಹದ್ದದ ಮಾಲಿಕ ಎಂಕ್ಲೆಗ್ ಓದವೊಂದುಲ್ಲೆರ್. ನಿಕುಲು ಏತ್ ಶ್ರೇಷ್ಠ ಕುಲತ ರಾಯಲ್ ವಿದ್ಯಾರ್ಥಿ ಆದುಲ್ಲರು. ಆಯ್ನೆಡ್ದವರ ರಾಯಲ್ ವಿದ್ಯಾರ್ಥಿನ ಚಲನೆಲ ಸಹ ರಾಯಲ್ ಆದುಪ್ಪೊಡು. ಅಪಗನೆ ಬಾಬನ ಪ್ರತ್ಯಕ್ಷ ಮಲ್ಪೆರೆ ಸಾಧ್ಯ. ನಿಕುಲು ಶ್ರೀಮತದ ಆಧಾರೊಡ್ದು ವಿಶ್ವಡು ಶಾಂತಿನ ಸ್ಥಾಪನೆ ಮಲ್ಪೆರೆಗಾದ ನಿಮಿತ್ತಾದುಲ್ಲರು. ನಿಕುಲೆಗ್ ಶಾಂತಿದ ಪುರಸ್ಕಾರ ತಿಕ್ಕುಂಡು. ಅವು ಒಂಜಿ ಜನ್ಮಗಾದ ಅತ್ತು ಜನ್ಮ ಜನ್ಮಾಂತರಗಾದ ತಿಕ್ಕುಂಡು. ಜೋಕುಲು ಬಾಬಾಗ ಧನ್ಯವಾದಲೇನು ಪನ್ಪೇರು. ಬಾಬಾ ಈರೆ ಬತ್ತದು ಅಂಗೈಡ್ ಸ್ವರ್ಗನು ಕೊರ್ಪೇರು. ಪಂಡ ಬಾಬನೆ ಬತ್ತದು ಅಂಗೈಡ್ ಸ್ವರ್ಗನು ಕೊರ್ಪೇರು. ಬಾಬಾ ಬತ್ತದು ಇಂದೇನು ಕೊರ್ಪೇರು ಪಂದು ಜೋಕ್ಲೆಗ್ ತೆರಿದಿತ್ತನೆ. ಇತ್ತೆ ಬಾಬಾ ತೆರಿಪೇರು ಜೋಕ್ಲೆ ಏನನ್ನು ನೆನಪು ಮಲ್ಪುಲೆ ನೆನಪು ಮಲ್ಪೆರೆಗ್ ಪನ್ಪೇರು. ದೇಪಂಡ ನೆನಪುಡ್ದೆ ವಿಕರ್ಮ ವಿನಾಶ ಆಪುಂಡು. ಬೇಹದ್ದುದ ಬಾಬನ ಪರಿಚಯ ತಿಕ್ಕುಡು ಬೊಕ್ಕ ನಿಶ್ಚಯ ಆಂಡು. ಕಷ್ಟದ ಒವ್ವೆ ಪಾತೆರೆಜ್ಜಿ ಭಕ್ತಿ ಮಾರ್ಗಡು ಬಾಬಾ ಬಾಬಾ ಪಂದು ಪಣಂದುಪ್ಪೇರು. ಐನೆಡ್ದವರ ಅವಶ್ಯವಾದ ಬಾಬರ್ದು ಒವ್ವಾಂಡಲ ಆಸ್ತಿ ತಿಕ್ಕುಂಡತ್ತೆ. ನಿಕ್ಲೆಗ್ ಪುರುಷಾರ್ಥಗು ಅವಕಾಶಲ ಉಂಡು. ಶ್ರೀಮತ ತಲಕ ಏತು ಪುರುಷಾರ್ಥ ಮಲ್ಪರೋ ಆತು ಶ್ರೇಷ್ಠ ಪದವಿನ ಪಡೆಪರು. ಅಪ್ಪ ಶಿಕ್ಷಕ ಸದ್ಗುರು ಮೂಜ್ಯಂತ ಶ್ರೀಮತ ಸಿಕ್ಕುಂಡು. ಆರ್ನ ಮತ ತಲಕ ನಡಪೊಡು ಆಪುಂಡು. ತಮ್ಮ ಇಲ್ಲಲೇ ಇಪ್ಪುಲೆ ಆಂಡ ಮತ ತಲಕ ನಡಪು ನಿರ್ದವರನೆ ವಿಘ್ನಲು ಬೂರುಂಡು. ಮಾಯೆ ಸುರುತ್ತ ವಿಘ್ನನೆ ದೇಹಾಭಿಮಾನವಾದುಂಡು. ಆಯ್ನೆಡ್ದವರ ಬಾಬಾ ಪನ್ಪೆರು ನಿಕ್ಲೆನ ಆತ್ಮ ಪಂದು ತೆರಿಲೆ. ಐರ್ದವರ ಶ್ರೀಮತೊಂದಾಯಗ್ ಒಪ್ಪುಜರು. ಬಾಬಾ ಎಂಕುಲು ಪ್ರಯತ್ನ ಮಲ್ಪ ಆಂಡ ಮಾಯೆ ಮಲ್ಪೆರೆ ಬುಡ್ಪುಜಿ ಪಂದು ಜೋಕುಲು ಪನ್ಪೆರು. ವಿದ್ಯಾರ್ಥಿಡು ವಿಶೇಷ ಪುರುಷಾರ್ಥ ಉಪ್ಪೊಡು. ಏರು ಎಡ್ಡೆ ಜೋಕುಲು ಆದುಲ್ಲೆರೋ ಅಕ್ಲೆನ್ ಅನುಸರಣೆ ಮಲ್ಪೊಡು. ಮಾತೆರ್ಲ ಇಂದುವೆ ಪುರುಷಾರ್ಥವನ್ನು ಮಲ್ಪೆರು. ಎಂಕುಲು ಬಾಬರ್ದ ಆಸ್ತಿನ ಪಡೆಯೋಡು. ಮುಳ್ಳುರ್ದು ಪೂವಾಯರೆ ನೆನಪುದ ಮಸ್ತ್ ಅವಶ್ಯಕತೆ ಉಂಡು. ಪಂಚವಿಕಾರುಳು ಮುಳ್ಳುಲು ಪಿದರ್ದು ಪೋಂಡ ಪೂವಾದು ಬುಡ್ಪೇರು. ಅವು ಯೋಗ ಬಲೊಡ್ದೆ ಅವು ಪಿದರ್ದು ಪೋಪುಂಡು. ಇಂಚಿನಕುಲು ಇಂಚ ಪಿದರ್ದು ಪೋಯೆರು. ಬಹುಶಃ ಎಂಕುಲು ಪಿದರ್ದು ಪೋಪದಾನ ಪಂದು ಕೆಲವರು ಯೋಚನೆ ಮಲ್ಪೇರು. ಅಂಡ ಅಕ್ಲೆನ್ ತೂಲೆ ನಲ್ಲ ಹೆಚ್ಚಿನ ಪುರುಷಾರ್ಥನು ಮಲ್ಪೊಡತ್ತೆ. ಶರೀರ ಬುಡಿಯರಡ ಬಾಬನ ನೆನಪುಪ್ಪಾಡು. ವಶೀಕರಣ ಮಂತ್ರ ನೆನಪುಪ್ಪಾಡು. ಒರಿ ಬಾಬನ ವಿನಃ ಬೊಕ್ಕ ದಾಲ ನೆನಪುಪ್ಪೆರೆ ಬಲ್ಲಿ. ಅಪಗ ಪ್ರಾಣ ಶರೀರದು ಪೋಪುಂಡು. ಬಾಬಾ ಎಂಕುಲು ತಮ್ಮ ಕೈತಲ್ ಬರ್ಪ ಪಂಡು ಬರ್ಪ ಪಂಡ ಬರ್ಪ. ಈ ರೀತಿ ಬಾಬನ ನೆನಪು ಮಲ್ಪುನೆರ್ದವರ ವಾ ಕೊಳಕುಲ ಜಿಂಜಿದುಪ್ಪುಂಡು. ಅವು ಮಾತಲ ಭಸ್ಮ ಆದ್ ಬುಡ್ಪುಂಡು. ಆತ್ಮೋಡಿತ್ತರಡ ಶರೀರೋಡು ಸಹ ಪಂದು ಪನ್ಪೆರು. ಜನ್ಮ ಜನ್ಮಾಂತರದ ಕೊಳಕುಂಡು. ಅವು ಮಾತೆಲ್ಲ ಪೊತ್ತೋಡಾಪುಂಡು. ಏಪ ನಿಗಲ ಪಂಚವಿಕಾರದ ಕೊಳಕು ಪೊತ್ತುದು ಪೋಪುಂಡು. ಅಪಗ ಪ್ರಪಂಚ ಸ್ವಚ್ಛ ಆಪುಂಡು. ನಿಕಲೆಗಾದ ಪ್ರಪಂಚೊಡ್ದು ಮಾತ ಕೊಳಕು ಸಮಾಪ್ತಿ ಆದುಪ್ಪುಂಡು. ನಿಕುಲು ಕೇವಲ ನಿಕುಲ್ಡೊಪ್ಪುನ ಕೊಳಕುನು ಸ್ವಚ್ಛ ಮಲ್ಪುಲೆ ಪಂದೆ ಬಾಬನು ಲೆಪ್ಪೇರು. ಇಡೀ ವಿಶ್ವನು ಪವಿತ್ರ ಆದ ಮಲ್ಪುಲೆ ಪನ್ಪೇರು. ಎರೆಗಾದ ಆ ಪವಿತ್ರ ಪ್ರಪಂಚಡು ನಿಕುಲು ಜೋಕುಲೆ ಸುರು ಸುರುಕು ರಾಜ್ಯ ಮಲ್ಪೆರೆ ಬರ್ಪರು. ಆಯ್ದವರ ಬಾಬಾ ನಿಕಲೆಗಾದೆ ನಿಕುಲ ದೇಶಡು ಬೈದರು. ಭಕ್ತಿ ಬೊಕ್ಕ ಜ್ಞಾನಡು ಮಸ್ತ್ ವ್ಯತ್ಯಾಸ ಉಂಡು. ಭಕ್ತಿಡು ಏತು ಎಡ್ಡೆಡ್ಡೆ ಗೀತೆನು ಪನ್ಪೇರು. ಆಂಡ ಏರ್ನ ಕಲ್ಯಾಣನುಲ ಮಲ್ಪುಜೇರು. ತಮ್ಮ ಸ್ವಧರ್ಮಡು ಸ್ಥಿತಾಪನೆರ್ದವರ ಬೊಕ್ಕ ಬಾಬನು ನೆನಪು ಮಲ್ಪುನಟ್ಟೆ ಕಲ್ಯಾಣ ಉಂಡು. ನಿಕಲ ನೆನಪು ಇಂಚೊಪ್ಪೊಡು. ಎಂಚ ಲೈಟ್ ಹೌಸ್ ತಿರುಗುನಂಚೊಪ್ಪುಂಡು. ಸ್ವದರ್ಶನನೇ ಲೈಟ್ ಹೌಸ್ ಪಂಡ ಪ್ರಕಾಶ ಗ್ರಹ ಪನ್ಪೇರು. ನಿಕುಲು ಜೋಕುಲು ಆಂತರ್ಯೋಡು ತೆರಿವರು. ಬಾಪ್ತಾದರ್ದು ಎಂಕ್ಲೆಗ್ ಸ್ವರ್ಗದ ಆಸ್ತಿ ತಿಕ್ಕುಂಡು. ಇಂದುವೇ ಸತ್ಯನಾರಾಯಣನ ಕಥೆ. ನರಡ್ದು ನಾರಾಯಣಪ್ಪನ ಕಥೆಯಾದುಂಡು. ಬಾಬಾ ತೆರಿಪಯರು ನಿಕಲ್ನ ಆತ್ಮ ಓವು ತಮೋ ಪ್ರಧಾನ ಆದುಂಡು ಐನು ಸತೋ ಪ್ರಧಾನ ಮಲ್ಪೊಡಾಪುಂಡು. ಸತ್ಯಯುಗೊಟ್ಟು ಸತೋ ಪ್ರಧಾನಾದಿತ್ತ ಇತ್ತೆ ಕೂಡ ತಮ್ ಸತೋ ಪ್ರಧಾನಾದ ಮಲ್ಪೆರೆ ಬಾಬಾ ಬೈದೇರು. ಬಾಬಾ ತೆರಿಪಯರು ಏನನ್ನು ನೆನಪು ಮಲ್ಪುನೆರ್ದವರನೆ ನಿಕುಲು ಸತೋ ಪ್ರಧಾನ ಆದ ಬುಡ್ಪರು. ಬಾಬಾ ಗೀತೆಯನ್ನು ತೆರಿಪೋದೇರು. ಇತ್ತೆ ಮನುಷ್ಯರು ತೆರಿಪಯರು ಆಯ್ನೆಡ್ದವರ ಏತೊಂಜಿ ವ್ಯತ್ಯಾಸ ಆದು ಬುಡ್ತುಂಡು. ಭಗವಂತೆ ಅಂತೂ ಭಗವಂತನೇ ಆದುಲ್ಲೇರು ಆರೆ ಮನುಷ್ಯರಿರ್ದು ದೇವತೆ ಆದು ಮಲ್ಪೇರು. ಹೊಸ ಪ್ರಪಂಚಡು ಪವಿತ್ರ ದೇವತೆಲುಪ್ಪೇರು. ಬೇಹದ್ದುದ ಬಾಬಾ ಹೊಸ ಪ್ರಪಂಚದ ಆಸ್ತಿನ ಕೊರ್ಪುನಾರಾದುಲ್ಲೇರು. ಬಾಬನು ನೆನಪು ಮಲ್ತೊಂದುಪ್ಪುಲೆ ಆಪಗ ಅಂತ್ಯಮತಿ ಸೋಗತಿಯಾದ ಉಡ್ಪುಂಡು. ದೇಪಂಡ ನಿಕ್ಲೆ ಗೊತ್ತುಂಡು ಬಾಬಾ ಆ ಸಂಗಮ ಯುಗೊಟ್ಟು ಪುರುಷೋತ್ತಮಾದ್ ಮಲ್ಪೆರೆ ಬರ್ಪೇರು. ಇತ್ತೆ ಈ 84 ಜನ್ಮದ ಚಕ್ರ ಪೂರ್ಣ ಆಪುಂಡು ಕೂಡ ಶುರುವಾದುಪ್ಪುಂಡು. ಇಂದು ಸಹ ಖುಷಿ ಇಪ್ಪೊಡು. ಪ್ರದರ್ಶನಿಡು ಏರು ಬರ್ಪೇರೋ ಆಕ್ಲೇನು ಸುರುಕು ಶಿವಬಾಬನ ಚಿತ್ರದ ಎದುರುಡು ಕನಲೆ. ಬಾಬಾ ತೆರಿಪೇರು ಎನ್ನಡ್ ನೆನಪು ಮಲ್ಪುನಿರ್ದವರ ನಿಕುಲು ಈ ರೀತಿ ಪಂಡ ದೇವತೆ ಆದ ಉಡ್ಪರು. ಬಾಬಾರದ ಸತ್ಯಯುಗತ ಆಸ್ತಿ ದಿಕ್ಕುಂಡು ಭಾರತ ಸತ್ಯಯುಗಾದಿತ್ತು ನಿತ್ಯಜ್ಜಿ ಕೂಡ ಆವಡಾಪುನು ಆಯ್ನೆರ್ದವರ ಬಾಬಕ್ ಬೊಕ್ಕ ಆಸ್ತಿ ನೆನಪು ಮಲ್ಪುಲೆ ಅಪಗ ಅಂತ್ಯಮತಿ ಸೋಗತಿಯಾದುಪ್ಪುನು. ಬೇರು ಸತ್ಯ ಬಾಬಾ ಆದುಲ್ಲೇರು ಬೇರ್ನ ಜೋಕ್ಲಾಪುನಿರ್ದವರ ನೇನಿಕುಲು ಸತ್ಯಖಂಡದ ಮಾಲೀಕಾಪರು. ಸುರು ಸುರುಕು ಬಾಬನನು ಪಕ್ಕಾ ಮಲ್ಪುಲೆ. ಬಾಬಾ ಬೊಕ್ಕ ಆಸ್ತಿ ಬಾಬನ ನೆನಪು ಮಲ್ಪುಲೆ. ನೆನಪುಡ್ದೆ ವಿಕರ್ಮುಲು ವಿನಾಶ ಆಪುಂಡು ಬೊಕ್ಕ ನಿಕುಲು ಸ್ವರ್ಗಡು ಪೋಪರು. ಇಂದು ಏತೊಂಜಿ ಸಹಜವಾಯಿನ ಪಾತೆರ ಆದುಂಡು. ಜನ್ಮ ಜನ್ಮಾಂತರೊಡ್ದು ನಿಕುಲು ಭಕ್ತಿದ ಪಾತೆರನು ಕೇನೊಂದು ಕೇನೊಂದು ಬುದ್ಧಿಗ್ ಮಾಯೆ ಬೀಗ ಪಾಡ್ದನು. ಬಾಬನೆ ಬತ್ತದ ಬೀಗದ ಕೈದು ಬೀಗನು ದೆಪ್ಪೇರು. ಈ ಸಮಯಡು ಮಾತೆರ್ನಲ ಕೆವಿಕುಲು ಮುಚ್ಚಿದು ಪೋತುಂಡು ಕಲ್ಲು ಬುದ್ಧಿ ದಕ್ಕಲು ಆದುಲ್ಲೇರು. ನಿಕುಲು ಬರೆಪರು ಶಿವಬಾಬನ ನೆನಪುಂಡೆ, ಸ್ವರ್ಗದ ಆಸ್ತಿದ ನೆನಪುಂಡೆ, ರಾಜ್ಯ ಭಾಗ್ಯನು ನೆನಪು ಮಲ್ಪುನೆರ್ದವರ ಮೋನೆ ಮಧುರವಾದುಪ್ಪುಂಡತ್ತೆ. ಬಾಬಾ ತೆರಿಪೇರು ಯಾನು ನಿಕುಲು ಜೋಕ್ಲಿಗೆ ಏತೊಂಜಿ ಉಪಕಾರ ಮಲ್ಪೆ ಆಂಡ ನಿಕುಲು ಅಪಕಾರ ಮಲ್ತೊಂದೆ ಬೈದರು. ಇನ್ನು ನಾಟಕಡು ನಿಗದಿಯಾದುಂಡು. ಏರ್ನಲ ದೋಷ ಹೆಜ್ಜಿ ನಿಕುಲು ಜೋಕುಲ್ನ ಈ ಯಂತ್ರ ಕಲ್ಲು ಬುದ್ಧಿಯನ್ನು ಪಾರಸ ಬುದ್ಧಿಯಾದ ಮುಳ್ಳುನು ಪೂವಾದ ಮಲ್ಪೆರೆಗಾದುಂಡು. ಈ ನಿಕುಲ್ನ ಯಂತ್ರ ಶುರುವಾದುಂಡು ಮಾತೆರ್ಲ ಒರಿ ನನೊರಿಯನು ಮುಳ್ಳುಡ್ದು ಪೂವಾದ ಮಲ್ತೊಂದುಲ್ಲೇರು. ಅಕ್ಲೆಲ್ಲ ಈ ರೀತಿ ಮಲ್ಪುನಂಚಿನ ಸುಗಂಧರಾಜ ಪೂತ ರಾಜ ಉಪ್ಪೊಡು. ಸ್ವರ್ಗದ ಸ್ಥಾಪನೆ ಮಲ್ಪುನಕ್ಲು ಅತ್ತಂಡ ಪೂ ತೋಟನು ಮಲ್ಪುನಕ್ಲು ಒರಿಯೇ ಬಾಬಾದುಲ್ಲೇರು. ನಿಕುಲು ಈಶ್ವರ್ಯ ಸೇವಾಧಾರಿಯಾದುಲ್ಲರು. ತಮೋ ಪ್ರಧಾನರನ್ನು ಸತ್ವ ಪ್ರಧಾನ ಆದ ಮಲ್ಪುನನೆ ಸೇವೆಯಾದುಂಡು. ಬೊಕ ಒವ್ವೇ ತೊಂದರೆನು ಕೊರಪುಜೆರು. ಮಸ್ತ್ ಸಹಜವಾದ ತೆರಿಪಾಡಾಪುನು ಕಲಿಯುಗೊಟ್ಟು ತಮೋ ಪ್ರಧಾನ ಆದುಲ್ಲೇರು. ಒಂಜಿ ವೇಳೆ ಕಲಿಯುಗದ ಆಯಸ್ಸನ್ನು ಜಾಸ್ತಿ ಮಲ್ತಾಡ ನಲ್ಲ ತಮೋ ಪ್ರಧಾನ ಆದುಪ್ಪೇರು. ನಿಕ್ಲೆ ಗೊತ್ತುಂಡಿತ್ತೆ ಎಂಕ್ಲೇನು ಪೂವಾದು ಮಲ್ಪುನ ಬಾಬಾ ಬೈದೇರು ಮುಲ್ಲಾದು ಮಲ್ಪುನ ರಾವಣನ ಕೆಲಸವಾದುಂಡು. ಬಾಬಾ ಪೂವಾದು ಮಲ್ಪೆರು ಏರೆಗ್ ಶಿವಬಾಬನ ನೆನಪುಪ್ಪುಂಡು ಅಕ್ಲೆಗ್ ಅವಶ್ಯವಾದ ಸ್ವರ್ಗ ನೆನಪುಪ್ಪುಂಡು. ಶಾಂತಿ ಯಾತ್ರೆನು ಮಲ್ಪೆರುಂದಿತ್ತಂಡ ಐಟ್ಲ ಎಂಕುಲು ಪ್ರಜಾಪಿತ ಬ್ರಹ್ಮಕುಮಾರ ಬೊಕ್ಕ ಕುಮಾರಿಯರು ಭಾರತೊಡಿ ಲಕ್ಷ್ಮೀನಾರಾಯಣರ ರಾಜ್ಯವನ್ನು ಸ್ಥಾಪನೆ ಮಲ್ತೊಂದುಲ್ಲ ಪಂದು ತಜ್ಪಲೆ. ಎಂಕುಲು ಬ್ರಾಹ್ಮಣರಿರ್ದು ದೇವತೆಯಪ್ಪ ದೇವತೆಲಿಡ್ದು ಕೂಡ ಕ್ಷತ್ರಿಯ ವೈಶ್ಯ ಇಂದು ಬಾಜೋಲಿ ಗೊಬ್ಬುವಾದುಂಡು. ವೇತಕ್ಲೆಗ್ ತೆರಿಪೇರೆ ಮಸ್ತ್ ಸಹಜವಾದುಂಡು. ಎಂಕುಲು ಬ್ರಾಹ್ಮಣರಾದುಲ್ಲ ಬ್ರಾಹ್ಮಣರಿಗೆ ಸಿಕ್ಕಿ ಒಪ್ಪುಂಡು. ನಿಕುಲ್ಲ ಸಹ ಇತ್ತ ತೆರಿವರು. ಎಂಕುಲು 84 ಜನ್ಮದ ಚಕ್ರವನ್ನು ತಿರುಗದ ಜೋಕುಲೆಗ್ ಏತು ಎಡ್ಡೆ ಜ್ಞಾನ ತಿಕ್ಕೊಂಡು ಬೊಕ ಮಾತಲ ಭಕ್ತಿಯಾದುಂಡು. ಜ್ಞಾನನು ಒರಿ ಬಾಬನೆ ತೆರಿಪವೆರು. ಸರ್ವೇರ್ನ ಸದ್ಗತಿದಾತ ಬಾಬಾ ಒರಿ ಆದುಲ್ಲೇರು. ಅಂಚನೆ ಪುರುಷೋತ್ತಮ ಸಂಗಮಯುಗಲ ಒಂಜೆ ಆದುಂಡು. ಈ ಸಮಯಡು ಬಾಬಾ ನಿಕುಲು ಜೋಕ್ಲೆಗ್ ಓದವೆರು ಕೂಡ ಭಕ್ತಿಡು ಮೇರ್ನ ನೆನಪು ಅರ್ಥ ನಡಪುಂಡು. ಬಾಬಾ ನಿಕುಲು ಜೋಕ್ಲೆಗ್ ಜೋಕುಲೆ ನಿಕುಲು ಈ ಪುರುಷಾರ್ಥ ಮಲ್ಪುನೆರ್ದವರ ಇಂಚಿನ ಆಸ್ತಿನ ಪಡೆಯರೆ ಸಾಧ್ಯ ಬಂದು ಮಾರ್ಗನು ತೀರ್ಪದೇರು. ಈ ವಿದ್ಯೆ ಮಸ್ತ್ ಸಹಜವಾದುಂಡು. ನರಡ್ದು ನಾರಾಯಣಪ್ಪನ ವಿದ್ಯೆಯಾದುಂಡು. ಇದಕ್ಕೆ ಕತೆ ಪಂದು ಪನೋಡಾಪನು ಪಂಡ ಕತೆಂದು ಪನ್ಪುನಲ ತಪ್ಪಾದುಂಡು. ದೇಪಂಡ ಕತೆಟ್ ಗುರಿ ಉದ್ದೇಶ ಒಪ್ಪುಜಿ ವಿದ್ಯೆಡು ಒಂಜಿ ಗುರಿ ಒಪ್ಪುಂಡು. ಐದವರ ಮುಲ್ಪ ನಿಕ್ಲೆಗ್ ಏರು ಓದವೇರು ಜ್ಞಾನ ಸಾಗರ ಯಾನು ಬತ್ತದು ಜ್ಞಾನ ರತ್ನೊರ್ದು ನಿಕ್ಲನ ಜೋಲಿಗೆನು ಜಿಂಜವೆ ಪಂದು ಬಾಬಾ ಪನ್ಪೇರು. ಐದವರ ಇಂಚಿನ ಬೇಹದ್ದದ ಬಾಬನೊಟ್ಟಿಗೆ ಪ್ರಶ್ನೆನು ಎಂಚಿನ ಕೇನುವರು. ಈ ಸಮಯಡು ಮಾತೆರ್ಲ ಕಲ್ಲು ಬುದ್ಧಿ ದಕ್ಲಾದುಲ್ಲೇರು. ರಾವಣನೇ ತೆರಿಯೊಂದಿಜೇರು. ಮನುಷ್ಯರನ್ನು ಕೇಂದ್ರ ನಿಕಲೆಗಿತ್ತೆ ತಿಳುವಳಿಕೆ ತಿಕ್ಕುನು. ಐನರ್ದವರ ಕೇನ್ಲೆ ಕಡೆಕ್ಲೆ ಈ ರಾವಣ ಏರು ಮೇರ್ನ ಜನ್ಮ ಎಂಚಾಂಡು ಏಪೊರ್ದಿಂಚಿ ಪೊತ್ತವೇರು ಇದಕ್ಕೆ ಅಕುಲು ಅನಾದಿಯಾದುಂಡು ಪಂದು ಕೇನುವೆರು. ನಿಕುಲು ಮಸ್ತ್ ಪ್ರಕಾರದ ಪ್ರಶ್ನೆನು ಕೇನೊಲಿ. ಅಂಚಿನ ಸಮಯ ಬರ್ಪುಂಡು ನಿಕುಲು ಏರ್ಲ ಐಕ್ ಪ್ರತ್ಯುತ್ತರ ಕೊರ್ರೆ ಆಪುಜಿ. ನಿಕುಲು ಆತ್ಮಲು ನೆನಪದ ಯಾತ್ರೆಡು ತತ್ಪರಾದುಪ್ಪರ ಇದ್ದವರ ನಿಕುಲನೊಟ್ಟಿಗೆ ಕೇನೊಲ್ಲೆ ಎಂಕುಲು ಸತೋ ಪ್ರಧಾನ ಆದುಲ್ಲೇನೆ. ಎಂಕುಲ ಹೃದಯ ಇಂದಕ್ಕೆ ಸಾಕ್ಷಿ ಕೊರ್ಪುಂಡೆ. ನಲ್ಲ ಕರ್ಮಾತೀತ ಸ್ಥಿತಿ ಅಂತ ಆತಿಜಿ ಆವೋಡಾಪುನು. ಈ ಸಮಯಡು ನಿಕುಲು ಕೆಲವರೇ ಉಲ್ಪುವರು. ಆಯ್ನೆರ್ದವರ ನಿಕಲ್ನ ಪಾತೆರನು ಏರ್ಲ ಕೇನುಜೆರು. ಬೊಕ್ಕ ನಿಕಲ್ನ ಪಾತೆರನೆ ಭಿನ್ನವಾದುಪ್ಪುಂಡು. ಸುರು ಸುರುಕು ತೆರಿಪಲೆ. ಬಾಬಾ ಸಂಗಮೇಗೊಟ್ಟು ಬರ್ಪೆರು. ಏಪ ಒಂಜೊಂಜಿ ಪಾತೆರನು ತೆರಿಯೊನೆರೋ ಅಪಗ ನಿಕಲ್ನ ಪಾತೆರನು ದುಂಬು ಮುಂದುವರಿಸಲೆ. ಮಸ್ತ್ ತಾಳ್ಮೆರ್ದ್ ಪ್ರೀತಿರ್ದ್ ತೆರಿಪದ್ ಕೊರೊಡು. ನಿಕಲೆಗ್ ರಡ್ಡ್ ಜನ ಅಪ್ಪನಕುಲ್ಲೆರ್, ಲೌಕಿಕ ಬೊಕ್ಕ ಪಾರಲೌಕಿಕ. ಏಪ ಸತೋ ಪ್ರಧಾನ ಆದುಪ್ಪೆರೋ ಅಪಗ ಪಾರಲೌಕಿಕ ಬಾಬಾರ್ದ್ ಅಪರಿಮಿತವಾಯಿನ ಆಸ್ತಿ ತಿಕ್ಕುಂಡು. ಬಾಬಾ ನ ನೆನಪಿತ್ತೆರ್ಡ ಖುಷಿತ ನಶೆ ಏರುಂಡು. ನಿಕುಲು ಜೋಕ್ಲೆಡ ಮಸ್ತ್ ಗುಣೋಕ್ಲೆನ್ ಜಿಂಜಾವೊಡಾಪುಂಡು. ನಿಕುಲು ಜೋಕ್ಲೆಗ್ ಬಾಬಾನೇ ಬತ್ತುದು ವಿದ್ಯಾರ್ಹತೆನ್ ಕೊರ್ಪೆರು. ಆರೋಗ್ಯ ಭಾಗ್ಯನ್ ಕೊರ್ಪೆರು. ಗುಣೋಕ್ಲೆನ್ ಜಿಂಜಾವೆರ್, ಶಿಕ್ಷಣನ್ ಕೊರ್ಪೆರು. ಬೊಕ್ಕ ಜೈಲ್ದ ಶಿಕ್ಷೆರ್ದ್ ಬುಡ್ಪಾವೆರ್. ನಿಕುಲು ಮಂತ್ರಿಲೆಗ್ಲ ಸಹ ಮಸ್ತ್ ಎಡ್ಡೆ ತೆರಿಪಾವೊಲಿ. ಈ ರೀತಿ ತೆರಿಪಾದ್ ಕೊರೊಡು. ಅಕುಲು ನೀರುದ ಲೆಕ್ಕ ಕರದು ಬುಡ್ಪೆರು. ನಿಕಲ್ನ ಜ್ಞಾನ ಮಸ್ತ್ ಮಧುರವಾದುಂಡು ಪಂದ್ ಪನ್ಲೆ. ಪ್ರೇಮೊರ್ದು ಕುಳ್ಳುದು ಕೇಂಡೆರ್ಡ ಪ್ರೇಮದ ಕಣ್ಣೀರ್ ಬತ್ತ್ ಬುಡ್ಪುಂಡು. ಏಪಲ ಎಂಕುಲು ಎಂಕಲ್ನ ಸಹೋದರಿಗೆ ಮಾರ್ಗೊನು ತೆರಿಪಾವೊಂದುಲ್ಲ ಪನ್ಪುನ ದೃಷ್ಟಿರ್ದ್ ತೂಲೆ. ತೆರಿಪಲೆ. ಎಂಕುಲು ಶ್ರೀಮತೊರ್ದು ಭಾರತದ ಸತ್ಯ ಸೇವೆನ್ ಮಲ್ತೊಂದುಲ್ಲ. ಭಾರತದ ಸೇವೆನೆ ಕಾಸುದ ಕಾಸು ಜಿಂಜಾವೆರ್. ಬಾಬಾನೆ ತೆರಿಪಾವೆರ್ ದೆಹಲಿಡ್ ಸೇವೆದ ಮುತ್ತಿಗೆ ಪಾಡ್ಲೆ. ವಿಸ್ತಾರ ಮಲ್ಪುಲೆ. ಆಂಡ ಇಡೆ ಮುಟ್ಟಲ ಏರೆಗ್ಲ ಜ್ಞಾನದ ಬಾಣನು ಪಾಡ್ದಿಜರ್. ಅಕ್ಲೆನ್ ಜ್ಞಾನದ ಬಾಣೊರ್ದು ಹಾಕೆರೆ ಯೋಗ ಬಲ ಬೋಡು. ಯೋಗ ಬಲೊರ್ದು ನಿಕುಲು ವಿಶ್ವದ ಮಾಲೀಕ ಆಪರ್. ಜೊತೆ ಜೊತೆಟ್ ಜ್ಞಾನ ಉಂಡು. ಯೋಗರ್ದೆ ನಿಕುಲು ಬೇತೆಕ್ಲೆನ್ ಆಕರ್ಷಣೆ ಮಲ್ಪೆರೆ ಸಾಧ್ಯ. ಇತ್ತೆ ಜೋಕುಲು ಭಾಷಣನು ಮಸ್ತ್ ಎಡ್ಡೆ ಮಲ್ಪುವೆರ್. ಆಂಡ ಯೋಗದ ಆಕರ್ಷಣೆ ಕಡಿಮೆ ಉಂಡು. ಮುಖ್ಯ ಪಾತೆರ ಯೋಗವಾದುಂಡು. ನಿಕುಲು ಜೋಕುಲು ಯೋಗರ್ದು ನಿಕುಲೆನ್ ಪವಿತ್ರ ಆದ್ ಮಲ್ತೊನುವರ್. ಐರ್ದವರ ಯೋಗ ಬಲ ಮಸ್ತ್ ಬೋಡತ್ತೆ. ಆಂಡ ಐಟೆ ಮಸ್ತ್ ಕಡಿಮೆ ಉಂಡು. ಖುಷಿಟ್ ನರ್ತನ ಮಲ್ಪೊಡು. ಇಂದು ಖುಷಿತ ನರ್ತನವಾದುಂಡು. ಈ ಜ್ಞಾನ ಯೋಗದಿರ್ದು ನಿಕ್ಲೆಡ ನರ್ತನ ಆಪುಂಡು. ಬಾಬನ ನೆನಪುಡು ಇತ್ತೊಂದು ಇತ್ತೊಂದು ನಿಕುಲು ಅಶರೀರಿ ಆದ್ ಬುಡ್ಪರ್. ಜ್ಞಾನೊರ್ದು ಅಶರೀರಿ ಆವೊಡು ಆಪುಂಡು. ಇಂದೆಟ್ ಮರೆಯಾಪುನ ಪಾತೆರಜ್ಜಿ ಬುದ್ಧಿಡ್ ಜ್ಞಾನ ಉಪ್ಪೊಡು. ಇತ್ತೆ ಇಲ್ಲಗ್ ಪೋಡಾಪುಂಡು. ಕುಡ ರಾಜಧಾನಿಡ್ ಬರ್ಪ. ಬಾಬನೆ ವಿನಾಶ ಬೊಕ್ಕ ಸ್ಥಾಪನೆದ ಸಾಕ್ಷಾತ್ಕಾರನು ಮಲ್ಪವೆರ್. ಈ ಪ್ರಪಂಚ ಮಾತಲ ಪೊತ್ತುದು ಪೋಪುಂಡು. ಎಂಕುಲು ಪೊಸ ಪ್ರಪಂಚಗ್ ಯೋಗ್ಯ ಆದುಲ್ಲ. ಇತ್ತೆ ಇಲ್ಲಗ್ ಪೋಡಾಪುಂಡು. ಐನೆರ್ದವರ ಶರೀರೊಡ್ಲ ಒವ್ವೆ ಮಮತ್ವ ಉಪ್ಪೆರೆ ಬಲ್ಲಿ. ಈ ಶರೀರೊಡ್ದು ಪ್ರಪಂಚೊಡ್ದು ಭಿನ್ನ ಆದುಪ್ಪೊಡು. ಕೇವಲ ತಮ್ಮ ಇಲ್ಲುನು ಬೊಕ್ಕ ರಾಜಧಾನಿನ್ ನೆನಪು ಮಲ್ಪೊಡು. ಒವ್ವೆ ವಸ್ತುಡು ಆಸಕ್ತಿ ಉಪ್ಪೆರೆ ಬಲ್ಲಿ. ವಿನಾಶಲ ಸಹ ಮಸ್ತ್ ಕಠಿಣವಾದ ಆಪುಂಡು. ಏಪ ವಿನಾಶ ಆಯೆರೆ ಸುರು ಆಪುಂಡು ಆಪಗ ನಿಕುಲು ಇತ್ತೆ ಮುಲ್ಪೊರ್ದು ಪೋಡು ಪಂದ್ ಪೋಡು ಪಂದ್ ಇತ್ತುಂಡ ಪೋಡು. ಮಸ್ತ್ ಖುಷಿ ಇಪ್ಪುಂಡು. ಒಂಜಿ ವೇಳೆ ಪರತ್ ಪ್ರಪಂಚದ ಒವ್ವೆ ಪದಾರ್ಥ ನೆನಪುಗ್ ಬತ್ತುಂಡು ಪಂದ್ ಇತ್ತುಂಡ ಅನುತ್ತೀರ್ಣ ಆಪರ್. ಜೋಕುಲ್ನ ಕೈತಲ್ ಎಂಚಿನಲ ಇಜ್ಜಿ ಪಂದ್ ಇತ್ತುಂಡ ನೆನಪುಗ್ ಬರ್ಪುನಾಂಡಲ ಎಂಚಿನ. ಬೇಹದ್ದದ ಇಡೀ ಪ್ರಪಂಚೊರ್ದು ಮಮತ್ವನು ಕಳೆವೊಡು. ಇಂದೆಟೆ ಪರಿಶ್ರಮ ಉಂಡು. ಏಪ ದೇಹದ ಅಭಿಮಾನ ದೂರ ಆದುಪ್ಪುಂಡು ಅಪಗನೆ ಸಹೋದರ ಸಹೋದರ ಪನ್ಪುನ ಸ್ಥಿತಿ ಪಕ್ಕ ಉಪ್ಪುಂಡು. ದೇಹದ ಅಭಿಮಾನೊಡು ಬರ್ಪುನೆರ್ದವರನೆ ಒವ್ವಾಂಡಲ ಒಂಜಿ ನಷ್ಟ ಆಪುಂಡು. ಆತ್ಮಾಭಿಮಾನಿ ಆಪುನೆರ್ದವರ ನಷ್ಟ ಆದುಪ್ಪುಜಿ. ಎಂಕುಲು ಸಹೋದರಗತೆ ಓದವ. ಸಹೋದರನೊಟ್ಟಿಗೆ ಪಾತೆರುವ ಇಂದು ಪಕ್ಕ ಸ್ವಭಾವ ಆದುಪ್ಪುಂಡು. ಒಂಜಿ ವೇಳೆ ವಿದ್ಯಾರ್ಥಿ ವೇತನವನ್ನು ಪಡೆಯೊಡು ಪಂದಿತ್ತುಂಡ ಈತೊಂಜಿ ಪುರುಷಾರ್ಥನು ಮಲ್ಪೊಡಾಪುಂಡು. ಬೇತಕ್ಲೆಗ್ ತೆರಿಪಾವುನ ಸಮಯೊಡ್ಲ ಎಂಕುಲು ಮಾತೆರ್ಲ ಸಹೋದರ ಸಹೋದರಾದುಲ್ಲ ಪಂದ್ ನೆನಪುಪ್ಪಡ್. ಮಾತ ಆತ್ಮಲು ಒರಿ ಬಾಬನ ಜೋಕುಲಾದುಲ್ಲ. ಮಾತ ಸಹೋದರರೆಗ್ ಬಾಬನ ಆಸ್ತಿದ ಮಿತ್ತ್ ಅಧಿಕಾರ ಉಂಡು. ಸಹೋದರಿ ಪನ್ಪುನ ಪರಿವೆ ಉಪ್ಪೆರೆ ಬಲ್ಲಿ. ಇಂದೆಕ್ ಆತ್ಮಾಭಿಮಾನಿ ಸ್ಥಿತಿ ಪಂದ್ ಪನೊಡಾಪುಂಡು. ಆತ್ಮಗ್ ಈ ಶರೀರ ತಿಕ್ಕುದುಂಡು. ಐಟ್ ಕೆಲವೆರ್ನವು ಪುರುಷೆರ್ನ ಕೆಲವೆರ್ನವು ಸ್ತ್ರೀ ಪುದರ್ ಬೈದುಂಡು. ಐರ್ದ್ ಐರ್ದಲ ಮಿತ್ತ್ ಪೋನಗ ಆತ್ಮನೇ ಒಲಿ ಒರಿಯುಂಡು. ಐರ್ದವರ ವಿಚಾರ ಮಲ್ಪೊಡು. ಬಾಬಾ ಏಪ ಮಾರ್ಗೊನು ತೆರಿಪಾವೆರೋ ಅವು ಸರಿಯಾದುಂಡು. ಮುಲ್ಪ ಜೋಕುಲು ಅಭ್ಯಾಸ ಮಲ್ಪೆರೆಗಾದೇ ಬರ್ಪರ್. ರೈಲ್ದ ಸಹ ಬ್ಯಾಡ್ಜ್ ದ ಬಗ್ಗೆ ತೆರಿಪಾವೊಲಿ. ಪರಸ್ಪರ ಕೇನ್ಲೆ ನಿಕಲೆಗ್ ಏತ್ ಜನ ಅಪ್ಪನಕುಲುಲ್ಲೆರ್. ಐರ್ದ್ ಬೊಕ್ಕ ಉತ್ತರ ಪನ್ಲೆ. ಇಂದು ಬೇತೆಕಲ್ನ ಗಮನೊನು ಸೆಳೆಯುನ ಯುಕ್ತಿಯಾದುಂಡು. ನಿಕಲೆಗ್ ರಡ್ಡ್ ಜನ ಅಪ್ಪನಕುಲುಲ್ಲೆರ್. ಎಂಕ್ಲೆಗ್ ಮೂಜಿ ಜನ ಅಪ್ಪನಕುಲುಲ್ಲೆರ್. ಈ ಅಲೌಕಿಕ ಬಾಬನ ಮೂಲಕ ಎಂಕ್ಲೆಗ್ ಆಸ್ತಿ ತಿಕ್ಕುಂಡು. ನಿಕಲ್ನ ಕೈತಲ್ ಮಸ್ತ್ ಪೊರ್ಲಾಯಿನ ವಸ್ತು ಉಂಡು. ಇಂದೆರ್ದ್ ನಿಕ್ಲೆಗ್ ದಾದ ಲಾಭ ಪಂದ್ ಏರಾಂಡಲ ಕೇಂಡೆರ್ಡ ತೆರಿಪಲೆ. ಕುರುಡೆರೆಗ್ ಊರುಗೋಳಾದ್ ಮಾತೆರೆಗ್ಲ ಮಾರ್ಗ ತೆರಿಪಾವುನ ಎಂಕಲ್ನ ಕರ್ತವ್ಯವಾದುಂಡು. ಎಂಚ ನನ್ಸ್ ಸರ್ವಿಸ್ ಮಲ್ಪೆರೋ ಅಂಚನೆ ನಿಕುಲು ಮಲ್ಪುಲೆ. ನಿಕುಲು ಮಸ್ತ್ ಪ್ರಜೆಕ್ಲೆನ್ ಮಲ್ತೊನೊಡಾಪುಂಡು. ಶ್ರೇಷ್ಠ ಪದವಿನ್ ಪಡೆಯರೆಗಾದ್ ಪುರುಷಾರ್ಥ ಮಲ್ಪುಲೆ. ನಿಕುಲು ಮಾತೆರೆಗ್ಲ ಏರುನ ಕಲೆತ ಮಾರ್ಗೊನು ತೆರಿಪಾವರು. ಒರಿ ಬಾಬನು ನೆನಪು ಮಲ್ತೊಂದಿತ್ತುಂಡಲ ಸಹ ಮಸ್ತ್ ಖುಷಿ ಉಪ್ಪುಂಡು. ಬೊಕ್ಕ ವಿಕರ್ಮ ವಿನಾಶ ಆಪುಂಡು. ಬಾಬಾರ್ದ ಆಸ್ತಿನ ಪಡೆಪುನವು ಮಸ್ತ್ ಸಹಜ. ಆಂಡ ಮಸ್ತ್ ಜೋಕುಲು ಜೋಕುಲಾಟಿಕೆ ಮಲ್ತೊಂದುಪ್ಪೆರ್. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ. ಕಳೆದು ಪೋದು ತಿರುಗದ ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ್ ಆತ್ಮಿಕ ಜೋಕ್ಲೆರ್ದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಅಂತಿಮ ಸಮಯಡ್ ಉತ್ತೀರ್ಣ ಆಯೆರೆ ಈ ಶರೀರ ಬೊಕ್ಕ ಪ್ರಪಂಚೊಡ್ದು ಉಪರಾಮ ಆದುಪ್ಪೊಡಾಪುಂಡು. ಒವ್ವೆ ವಸ್ತುಡು ಆಸಕ್ತಿನ್ ದೀಯೆರೆ ಬಲ್ಲಿ, ಬುದ್ಧಿಡುಪ್ಪೊಡು ಇತ್ತೆ ಯಾನ್ ಈ ಮುಲ್ಪೊಡ್ದು ಪೋಯೆ ಪಂಡ ಪೋಯೆ. ರಡ್ಡ್. ಮಸ್ತ್ ತಾಳ್ಮೆ ಬೊಕ್ಕ ಪ್ರೀತಿರ್ದ್ ಮಾತೆರೆಗ್ಲ ರಡ್ಡ್ ಜನ ಅಪ್ಪನ ಪರಿಚಯ ಕೊರೊಡು. ಜ್ಞಾನ ರತ್ನೊರ್ದು ಜೋಳಿಗೆನ್ ಜಿಂಜವೊಂದು ದಾನ ಮಲ್ಪೊಡಾಪುಂಡು. ಮುಳ್ಳುನು ಪೂವಾದ್ ಮಲ್ಪುನ ಸೇವೆನ್ ಮಲ್ಪೊಡು ಅವಶ್ಯವಾದ್ ಮಲ್ಪೊಡಾಪುಂಡು. ವರದಾನ. ಬಾಬಾ ಬೊಕ್ಕ ಸೇವೆಡ್ ಮಗ್ನ ಆಪುನಂಚಿನ ನಿರ್ವಿಘ್ನ ನಿರಂತರ ಸೇವಾಧಾರಿ ಭವ. ಒಲ್ಪ ಸೇವೆದ ಉಮ್ಮಂಗ ಉಂಡು ಅಲ್ಪ ಮಸ್ತ್ ಜನತ ಪಾತೆರಲು ಸಹಜವಾದ್ ದೂರ ಆದ್ ಬುಡ್ಪುಂಡು. ಒರಿ ಬಾಬಾ ಬೊಕ್ಕ ಸೇವೆಡ್ ಮಗ್ನ ಆದುಪ್ಪುನಗ ನಿರ್ವಿಘ್ನ ನಿರಂತರ ಸೇವಾಧಾರಿ ಸಹಜವಾದ್ ಮಾಯಜೀತಾದ್ ಬುಡ್ಪೆರ್. ಸಮಯ ಪ್ರತಿ ಸಮಯ ಸೇವೆದ ರೂಪು ರೇಖೆ ಬದಲಾಪುಂಡು. ಬೊಕ್ಕ ಬದಲಾವೊಂದು ಉಪ್ಪುಂಡು. ಅಪಗ ನಿಕಲೆಗ್ ಹೆಚ್ಚಿಗೆ ಪನ್ಪುನ ಅವಶ್ಯಕತೆ ಉಪ್ಪುಜಿ. ಆಂಡ ಅಕುಲು ಸ್ವಯಂ ಪನ್ಪೆರ್ ಇಂದು ಶ್ರೇಷ್ಠ ಕಾರ್ಯವಾದುಂಡು ಆಯಿನೆಡ್ದಾವರ ಎನ್ನ ಎಂಕ್ಲೆನ್ಲ ಸಹ ಸಹಯೋಗಿಯಾದ್ ಮಲ್ತೊಲ್ಲೆ. ಇಂದು ಸಮಯದ ಕೈತಲ್ದ ಗುರುತಾದುಂಡು ಆಯಿನೆಡ್ದಾವರ ಮಸ್ತ್ ಉಮ್ಮಂಗ ಉತ್ಸಾಹದ ಸೇವೆ ಮಲ್ತೊಂದು ದುಂಬು ಪೋವೊಂದು ಉಪ್ಪುಲೆ. ಸ್ಲೋಗನ್. ಸಂಪನ್ನತೆದ ಸ್ಥಿತಿಟ್ ಸ್ಥಿತಾಲೆ ಪ್ರಕೃತಿದ ಹಲ್ಚಲ್ಡ್ ಚಲನೆ ಚಲಿಸುನಂಚಿನ ಪಂಡ ಪೋಪುನಂಚಿನ ಮೋಡದ ಸಮಾನ ಅನುಭವ ಮಲ್ಪುಲೆ. ಸ್ಲೋಗನ್. ಸಂಪನ್ನತೆದ ಸ್ಥಿತಿಟ್ ಸ್ಥಿತಾಲೆ ಪ್ರಕೃತಿದ ಹಲ್ಚಲ್ ಪೋಪುನ ಮೋಡದ ಸಮಾನ ಅನುಭವ ಮಲ್ಪುಲೆ. ಅಚ್ಚ. ಓಂ ಶಾಂತಿ.